ಆನ ಕೊಡ್ದಾಕ್ಲಿ ಬಿದ್ದಾಟಿಯ ಪೊನ್ನ ಕೊಡ್ದಾಕ್ಲಿ ನನಗೆ ಯಾರು ಬೇರೆ ಗೊತ್ತಜ್ಜಿ ಕಾಲ್ ಅಂತದಿಲ್ಲ ಮೂಜಿ ಗಂಟೆ ಹಾಕದು ಚಾಮ್ ಅಂತದೆ ಗೊತ್ತನಾ ಅದು ದೂರ ಹೋಗ್ಬಂದ ವಿಸ್ಮಯ ಹೋಗ್ನಿ ಆಸನದ ಆಸನ ಮೆಗ್ಗೆ ಎಕ್ ನಾಲ್ಕು ಬೀಜದ ಬ್ರೇಚುಂಡು ಮೂಜಾರೆ ಸಾರದ ಪ್ಯಾಂಟ್ ಚಡ್ಡಿ ಒಮ್ಮೆ ಅನ್ನ ಕಂಪನಿಗೆ ಅನ್ನ ಮೆಗ್ಗೆಲ್ಲ ಚಡ್ಡಿ ಚಡ್ಡಿ ಬಾಯ್ಸ್ ಗುಂಡಿ ವೇಪಾಯರೆ ಬಲ್ಲೆಗಳ ಹಾಯ್ ಮಾತ್ರಿಗಳ ನಮಸ್ತೆ. ಸೊ ತಮ್ಲೈನ್ ತೂದು ದಾದ ವಿಷಯ ಬಂದ ಗೊತ್ತಾದಪ್ಪು ಎಂಕಲ ಫಸ್ಟ್ ಟೈಮ್ ಒಂಜಿ ಫ್ಯಾಮಿಲಿ ಟ್ರಿಪ್ ಪೋಯಿನಿ ವಿಸ್ಮಯಗ್ ಪಂಡ ಕೇರಳದ ಕಣ್ಣೂರು ಪುನಂಚಿನ ಒಂಜಿ ವಿಸ್ಮಯ ಟೂರ್ಗೆ ಪೋಯಿನಿ. ಮಸ್ತ್ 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 ಎಂಜಾಯ್ ಮಲ್ದ. ಸೊ ಯಾನ್ ಮುರಣಿಯೇ ಫೇಸ್ ಕೊರಡಿತ್ತನು ಬಟ್ ನೇನ ಬಗ್ಗೆ ಮಾತ ಅಲ್ಪ ಎಕ್ಸ್ಪೀರಿಯನ್ಸ್ ಆಯ್ನ ಬಗ್ಗೆ ಎಲ್ಲ ಪನ್ನೋಡಿತ್ತನು. ಸೊ ಅಂಚಾದ ಬೇತನೆ ರೀತಿದ ಫೇಸ್ ಕೊರ್ದು ವಿಡಿಯೋ ಮಲ್ತಂದುಲ್ಲೆ. ಸೊ ಫಸ್ಟ್ ಟೈಮ್ ಒಂಜಿ ಫ್ಯಾಮಿಲಿದೊಟ್ಟಿಗೆ ಟ್ರಿಪ್ಗೆ ಪೋಯಿನಿ ಅವಲ ವಿಸ್ಮಯಗ್ ಮಸ್ತ್ ಎಂಜಾಯ್ ಮಲ್ದ. ಬಸ್ಟಂತೂ ಪನ್ಪನೆ ಬುಡ್ಚಿ. ಸೊ ನೆತ್ತ ಪೂರ ಬಗ್ಗೆ ಪನ್ಪೆ ಅವಕ್ಕೆ ತುಂಬ ಏರ್ ಮಾತಿನ ಚಾನಲ್ಗೆ ಪೊಸತ್ತು ಬೈದಾರು ದಯಮಂತದ್ದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂತ ಪನಂದು ಬಲೆ ನಿಂತ ವ್ಲಾಗ್ ಶುರು ಮನ್ಪುಗ. ಅಮ್ಮಿ ಓ ಬಾಲೆ ಒಲ್ಲಲ್ಲಿ ಏರ್ನ ಮೋನೆ ತೋಜಂದನೆ ರಾಕ್ಷಿತನ್ನ ಬೇರೆಗೆ ಬಸ್ ಎಲ್ಲಿ ಅಂಡಿಗೆ ಎಸ್ ಫಸ್ಟ್ಲಿ ಎಂಕಲು ಪೋತಿನಿ ಬಸ್ಟ್ ಟಿ ದಾಲತ್ ಬಸ್ಟ್ ಒಂದು ಮಿನಿ ಟೆಂಪೋಡು ಪೋತಿನಿ ಎಂಕಲು. ಫಸ್ಟ್ ಪೋನಾಗ ಎಂಕ್ಲೆಗ್ ಜಸ್ಟ್ ಒಂದು 22 ಸೀಟ್ದ ಬಸ್ಟ್ ಪೋಯಿನಿ. ಐದು ಬೊಕ್ಕ ಕೇರಳ ಐನೆಡ್ದಾದು ಬಸ್ ಚೇಂಜ್ ಆಯರೆತ್ತಂಡು ಕೇರಳ ಬಾರ್ಡ್ದು ಬೊಕ್ಕ ಚೇಂಜ್ ಆಪುಂಡು ಬಸ್. ಸೊ ಎಂಕಲ್ ಪೋತಿನಿ ಆದ್ಯ ಹಾಲಿಡೇಸ್. ಸೊ ಮಸ್ತ್ ಅಗ್ಲು ಒಂಥರ ಫ್ರೆಂಡ್ಲಿ ಆದ ಪಾತಿರಿ ಮಸ್ತ್ ಖುಷಿ ಆಂಡ್ ನಿಕ್ಲೆಗ್ಲದ ಬಸ್ತ ವ್ಯವಸ್ಥೆ ಬೋರ್ಡ್ ನಿತ್ತನ ಆದ್ಯ ಹಾಲಿಡೇಸ್ ಮುಕ್ಲೇನು ಕಾಂಟ್ಯಾಕ್ಟ್ ಮನ್ಪಲೆ ಇನ್ಸ್ಟಾಗ್ರಾಮ್ ಇಪ್ಪಡು ಮೋಸ್ಟ್ಲಿ. ಬೊಕ್ಕದಾದ ಪಂಡ ಅಲ್ತರದ ಬೊಕ್ಕೆ ಎಂಕ್ಲೆಗೆ ಬೇತೆ ಬಸ್ ಅವು ಇಂಚಿನ ಬಸ್ತ ಪುದರಿತಂದ ಗ್ಯಾಲಕ್ಸಿ ದಾದನ ಇನ್ಸ್ಟಾಗ್ರಾಮ್ ಇಪ್ಪಡು ತೂಲೆ ಸರ್ಚ್ ಮನ್ಪಲೆ ಓಡಂಡ ಅಲ್ಪ 33 ಸೀಟ್ ಇದೆ. ಅಲ್ಪರ್ದ ಬುಕ್ ಎಂಕ್ಲಿಗೆ ಒಂಥರ ಆರಾಮ ಆಂಡ್ ದಯಪಂಡ ಮುಲ್ಪ ಒಂಥರ ಇಕ್ಕಟ ಆಂಡ್ ದಯಪಂಡ ಎಂಕ್ಲಿ ಎಲ್ಲಿ ಬಸ್ ಬುಕ್ ಮಾಡ್ತಿತ್ತು ಅಲ್ಪರ್ದ ಎಂಕ್ಲೆ ಮಲ್ಲ ಬಸ್ ದಯಪಂಡ ಎಂಕ್ಲು ಫ್ರೆಂಡ್ಲಿ ಆದ ಉಪ್ಪಾಡು ಅಂಚಪುರ ಮತ್ತ ಪ್ಲ್ಯಾನ್ ಮಾಡ್ತೀನಿ. ಎಂಕ್ಲು ಫಸ್ಟಿಗೆ ಖಾಲಿ ಫ್ರೆಂಡ್ಸ್ ಮಾತ್ರ ಪೋಪುನ್ ಬಂದಿತ್ತ ಬಟ್ ಬೊಕ್ಕ ಫ್ಯಾಮಿಲಿ ಮತ್ತು ಸೇರಿದನ ಲಾಸ್ಟಿಗೆ 31 ಜನ ಎಂಕಲ್ ಟೋಟಲ್ ಅದು ಪೋತ. ಫಸ್ಟ್ಗೆ ಉಂಡತೆ ಎಂಕಲ್ ನೆಟ್ ಬಸ್ಟ್ ಪೋನಾಗ ಮಾತ್ರಲ್ಲ ಫಸ್ಟ್ ಒಂಜಿ ಒಪಿನಿಯನ್ ಕೇಂದ ಜಸ್ಟ್ ಅವೇನೊಂಚಿ ತೂವೊಂದು ಬಲೆ ಓಕೆನಾ. ಆನ ಕೊಡ್ದಾಕ್ಲಿ ಬಿದ್ದಾಟಿಯ ಪೊನ್ನ ಕೊಡ್ದಾಕ್ಲಿ ನನಗೆ ಯಾರು ಬೇರೆ ಗೊತ್ತಜ್ಜಿ ಕಾಲ್ ಅಂತದಿಲ್ಲ ಸಚಿನ್ಗೆ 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 ಪೊಣ್ಣು ತೀಯರ ಒಬ್ಬನಿ ಸಚಿನ್ಗೆ ಪೊಣ್ಣು ತೀಯರ ಒಬ್ಬನಿ ಆನ ಕೊಡ್ದಾರಂದೆ ಮದಿಮೆ ಮುಲ್ಲುಲ್ಲೇರಿ ಎದುರು ಒಂದೊಂದಿರಿ ಉಂತಾದಿರ ನಮ್ಮ ಇನ್ನಿತ್ತ ಮದಿಮೆ ಪೊಣ್ಣು ತೀಯರ പോകുന്നുണ്ട് പൊണ്ണത്ത് മദ്മേനി പൊണ്ണു ഹാലിಗೆ ಯಾರು ಬೇರೆ ಅಂದು ಅವು ಪಂಡ ಚೇಂಜ್ ಮಾಡ್ಬೇಡ ಬ್ಯಾಗ್ 4 ಉಂಟುಂಡು ಇಂದು ರಡ್ಡು ಪಾತ್ರ ಮದ್ಮೆ ಪನ್ನೋಡು ಒಂದು ಕೇಳೋದಿಲ್ಲ ಕೇರ ಸತ್ಯ ಕೇರ ಅವು ಕೋಡೆ ಪರದು ಸೊರಗೈಜಿ ಎಂಟಕ್ಕೆ ನೋಡ್ಸಿದೆ ಟ್ರಿಪ್ ಹೋದ ಬಗ್ಗೆ ನಿಕ್ಲ ಅಭಿಪ್ರಾಯ ಮಿಸ್ಟರ್ ಶಾರದಾ ಅಂತ ಇನ್ನು ಮಿಸ್ಸಸ್ ಶಾರದಾ
ಪಲ್ಲೆ ಎರಡು ಮಾತಾರ ಟ್ರಿಪ್ಪದ ಬಗ್ಗೆ ಖುಷಿ ಆನದಲ್ಲೇ ಖುಷಿ ಅಂದ್ರೆ ಆಯ್ ಖುಷಿ ಆನ್ ಬೇರೆ ಪಣ್ಲೆಕನೆ ಆರ್ ಬಲ್ಲ ಕಡೆ ಖುಷಿ ಅಂದ್ರೆ ಖುಷಿ ಆಯ್ತು ಬೇರೆ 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 ಮಾಮನ ಹೊಡಿದ್ ಮಾಮಿ ಮಾಮಿ ಪಲ್ಲೆ ಎಂಚಾಂಡ್ ಕಾಣೆ 3 ಗಂಟೆ ಹಾಕದು ಚಾಮ್ ಅಂತದೆ ನೀರು ದೋಸೆ ಅಂತದೆ ನೀರು ದೋಸೆ ಅಂತ ಬರ್ತದಲ್ಯ ಅಂಚ ಖುಷಿ ಹಣ್ಣು 5 ಗಂಟೆ ಬಿದ್ದಾಡಿಯತ್ತ ಖುಷಿ ಹಣ್ಣು ಬಕ 4:30 ಬಿದ್ದಾಡಿ ಹೊಡಿತು 9 ಗಂಟೆ ಬಿದ್ದಾಡಿಯ ನೆಂಟಿಗಿನ ಅರ್ಧ ಗಂಟೆ ಜಾಸ್ತಿ ಬಂದಿರ ಇಂಕ ಲೇಟ್ ಆಪುಜಿ ಹಾ ಕೂಲ್ ದೇಖದನೆ ಇಜ್ಜಿ ಅಲ್ಲ ಅಂಚಿ ದೋಸೆ ನಮ್ಮ ಶಾಲಾ ಪ್ರವಾಸದ ಬಗ್ಗೆ ಮುಖ್ಯ ಬಾಧ್ಯ ಮನೆಯ ವಿಷಯ ದಿನ ಮಾತಾಡ ವಿಷಯ ದಿನ ಟ್ರಿಪ್ಪಿಗೆ ಪೋಂದುಲ್ಲ ಎಂಕಲು ಬಾರಿ ಖುಷಿ ಅಂಡ್ ಪೋಪುನ ಮಾತೆರ್ಲ ಸೇರೊಂದು ಮಗಳು ಆನೆ ಏಪಲ್ ಫನ್ ಪೇರು ದೂರ போயிருத்தேன் பானோடு வந்து அதுக்கு ஈசாரி மக்களை எத்தனை ஆத்தீன் ಅಂದ ಪವರ್ಚಿ ಹಲೋ ಅಲ್ಲೇ ದೇವಸ್ಥಾನದಲ್ಲಿ ಹೋಗ್ತೇನೆ ಒಂದು ನಿಕ್ಲಿಂಗ್ಲ ಪುದಾರ ಫಸ್ಟ್ ನಿಕ್ಲಿಂಗ್ಲ ಪುದಾರ ಮಲ್ಲಿ ಓಟ ಹೋಗ್ಬಂದು ಗೊತ್ತುಂಡ ತಪಲಿ ಇದೆ ಪಲ್ಲೆ ಪಲ್ಲೆ ದೂರ ಹೋಗ್ಬಂದು ಗೊತ್ತುಂಡ ಅದು ದೂರ ಹೋಗ್ಬಂದು ವಿಸ್ಮಯ ಹೋಗ್ನಿ ಆಮೇಲೆ ಬತ್ತಲೆ ಬಾಳೆ ಬತ್ತೊಂದ ನೆಕ್ಸ್ಟ್ ಫಸ್ಟ್ ನಿಖಿಲ್ ಪುದಾರ್ ಆ ಸಾರ್ ಬೊಕ್ಕ ಮೇಡಂ ಬಲ್ಲಕನೆ ಅಂದ್ರೆ ಆರು ಶೂದೆ ತన్నారు ಶೂದೆ ಒಂದು ಟೂರ್ ಓಡಿ ಹೋಗ್ಬೋದು ಗೊತ್ತುಂಟಾ ಗೊತ್ತುಂಟು ವಿಸ್ಮಯ ಪುದಾರ್ಲ ಲಿಖಿತ ಬೆಳ್ತಂಗಡಿ ಹಿಡಿದು ಬೆಳ್ತಂಗಡಿ ಒಂದು ಕಾಸು ಬರ್ತಾರ ಒಂದೊಂದು ಇಮೆತ್ತ ಜನರೇಟರ್ ಬಿರಾಡ್ ಉಂಡು ನಮ್ಮರ ಡೀಸೆಲ್ ಗಾಲಿ ಹಾಕೊಂಡು ಹಲೋ ದಾದನ್ಪಡೆ ಎಂಚ ಇಂದು ಟ್ರಿಪ್ ಬಾತ್ ಎಂಚ ಜಾಲಿ ಫುಲ್ಲು ಜಾಲಿ ಅರ್ಧ ಎತ್ತನಾತ್ರಿ ಜಾಲಿ ಕಾಸಿಜ್ಜಿಲ್ಲ ತಬೈದೇರು ನೆಕ್ಸ್ಟ್ ಪಾತಾರ ನಿಖಿಲ್ ನೇನು ಪೂರ ಮಂತ ನಾವ ಒಂದೇ ಸಾಲದ ಶೂನ್ ಮನ್ಪುಲ ಫಸ್ಟ್ ನಿಖಿಲ್ ಪುದಾರು ಬೊಕ್ಕ ನಿಖಿಲ್ ದಾಯ ಬೈದ್ರಿ ಪಲ್ಲೆ ಮೋಲ ಮಂಜೇಶ್ವರ ಅದ ಬೆಟ್ಟಿಸ್ತು ಎನ್ನ ಬುದರ್ ಶ್ರೇಯ ಎನ್ನ ಬುದರ್ ಮಂಜುಳ ಶಂಭೂರು ಎಂಕಲ ದೇವಸ್ಥಾನ ಅಲ್ಪಾರ್ದು ವಿಸ್ಮಯ ಹೋಗುದಿಲ್ಲ ಫಸ್ಟ್ ಪರಸಿ ನಡವು ಐದಕ್ಕ ವಿಸ್ಮಯ ಹೋಗುದಿಲ್ಲ ಮಸ್ತ್ ಖುಷಿಯ ಒಂದುಂಡು ಎಂಕ್ಲೆಗೆ ಎಂಕ್ಲು ಮಾತ ಫ್ಯಾಮಿಲಿ ಪ್ರದೀಪ್ ಪಂಡ್ ಮೂಡಬಿದ್ರೆ ಆಸನದ ಆಸನ ಮೆಗ್ಗೆ ಪ್ರದೀಪ್ ಒಟ್ಟಿಗೆ ಏನೋ ರೀ ಜೋಕು
ಇಜ್ಜಿ ಇಲ್ಲ ಅಲ್ಲ ಬೇರೆ ಬಿಡುತ್ತೆ ಬೇರೆ ಬಿಡುತ್ತೆ ಯಶ್ವಿತ್ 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 ಬಂದು ನಾನು ಗರ್ಗಾಧ್ಯಕ್ಷೆ ಅದೇ ನಮ್ಮ ಗರ್ಗೋತ್ಸವ ಪ್ರಶಸ್ತಿ ಗರ್ಗೋತ್ಸವ ಪ್ರಶಸ್ತಿ ದಿವಂಗತ ಸಚಿನ್ ಅಭಿಮಾನಿಯನ್ನು ಪಟ್ಟ ಅಭಿಮಾನಿ ದಿವಂಗತ ಎಲ್ಲ ಪೂಜಾರಿ ಅನ್ವಿತ್ ಬಂದು ನಮ್ಮ ಪಾಡೊಂಜಿ ಖುಷಿ ಅಂಡು ಎನ್ನ ಬಗ್ಗೆ ತಾಲೆ ಜಾನ ಕೈಕಾರ್ ಪೊಲಿದು ಕುಲುದೆ ಮಾತ್ರ ಗೊತ್ತಿಬ್ಬು ಬಲ್ಲೆ ಬಲ್ಲೆ ನಿಕ್ಲ ಬಗ್ಗೆ ಬಲ್ಲೆ ದೊಡ್ಡ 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 ಏ ನಿಕ್ಲ ಮಾರೆ ಬಲ್ಲೆ ಬಲ್ಲೆ ಮಾತಾರ್ಲಿ ಮಾತಾರ್ಲಿ ಏರು ದಾನ ಹೆಲ್ತ್ ಬಂದು ದೂರ ಹೋಗ್ನಿ ಬಂಟ ಬಾಲಿಕೆ ಗುತ್ತದಾರ ಮೇರೆ ಕೊರೊಂದಲೆ ಎನ್ನ ಬದಾರೆ ಶೇಷಪ್ಪ ಕೊಟ್ಯಾರ್ ಎಕ್ 4 ಬೀಜದ ಬ್ರೇಚುಡ್ಡು ಒಕ್ಕ 4 ಪುಂಡಿದ ಅಂಗಡಿಡ್ಡು ಅಂಚ ಇತ್ತೆ ಟೂರ್ ಒಂದುಂಡು ಪೂಜಾರಿ ಮೇಡಮ್ ಹಾಯ್ ಹಲೋ ನಮಸ್ಕಾರ ಐತೆ ಎಂಗಲ್ನ ಮೇನ್ ಪಾರ್ಟ್ ಬೇರೆ ಬರ್ಕೆದ ಮನ್ವಿತ್ ಮೇರೆ ಟೂರ್ಗೋಸ್ಕರ ಎನ್ಮ ಸಾರದ ಶೂತ್ ಇದ್ದೀರಿ ಬಕ್ಕದೆ ಒಂದು ಮೂಜಾರೆ ಸಾರದ ಪ್ಯಾಂಟ್ ಚಡ್ಡಿ ಒಮ್ಮೆ ಜಾಕಿ ಚಡ್ಡಿ ಒಂಜಿ ಸಾರದ ಬಜೆಟ್ ಉಂಟ ಟ್ರಿಪ್ ಒಂಜಿ ಸಾರದ ಕೂಲಿದ ಸಟ್ಟಿದೈತೆ ನೆಕ್ಸ್ಟ್ ಬಸ್ ಚೇಂಜ್ ಡೆಲ್ಲಿಯ ಬಸ್ ನನ್ನ ಮಲ್ಲ ಬಸ್ ಬರ್ತದೆ ಎಸೆಂಗ್ ಮಸ್ತ್ ಖುಷಿ ಆಯ್ನದ ಆದ ಪಂಡ ಪೋಯಿನಂತೂ ಮಸ್ತ್ ಎಂಜಾಯ್ ಮಲ್ದ ಬುಕ್ಕಿಂಗ್ ದಾದ ಪಂಡ ಇಡ್ಲಿ ಮಾತ ಎಂಕಲ್ ಇಲ್ಲಲ್ದೆ ಕೊನೊತ್ತೀನಿ ಓಕೆನಾ ಇಡ್ಲಿ ಬೊಕ್ಕ ಚಟ್ನಿ ಮಾತ ಇಡ್ಲಿ ಪಂಡ ಇಲ್ಲಲ್ದೆ ಪಂಡ ಎಂಕ್ಲೆಲ್ಲಲ್ದತ್ತು ಬೇತೆ ಮಲ್ಪದಂಚ ಕೊನೊತ್ತೀನಿ ಒಂದೆಕ್ ಎಂಕ್ಲೆಗ್ ಪಂಡನ ಕೂಡ್ಲೆ ಟೈಮ್ಗೆ ಸರಿಯಾದ ಉಲ ಬೊಲ್ಪುಗು 4:30 ಗಂಟೆ ಕನತು ಕೊಡ್ತೀನಿ ಪ್ರೀತಮ್ ಪಂದ್ ಸಂಜಯ್ನ ಫ್ರೆಂಡ್ ಸೊ ಇಡ್ಲಿ ಒಂಜಿ ಇಡ್ಲಿಗೆ 5 ರೂಪಾಯಿದಲ್ಲಕ ಸೊ ಮಸ್ತ್ ಟೇಸ್ಟ್ ಇತ್ತಂಡವ ಮಲ್ಲ ಮಲ್ಲ ಇಡ್ಲಿ ದಲ್ಲ ಮಲ್ಲ ಅದು ಎಲ್ಲಿಯದಲ್ಲ ಇಡ್ಲಿ ಅತ್ತು ದಾಲ ನಿಕ್ಲೆಗ್ಲ ದಾಲ ಇಲ್ಲಲ್ಲಿ ಫಂಕ್ಷನ್ ಇತ್ತು ನಾಕ್ಲೆಡ್ ಆರ್ಡರ್ ಮನ್ಪಲೆ ಓಕೆನಾ ನಂಬರ್ಸ್ ಬೋರ್ಡ್ ಇತ್ತು ನಾ ಪಾರ್ದು ಬೋರ್ಡ್ ಪ್ಯಾನ್ ಇಡ್ಲಿ ಬೋರ್ಡ್ ಇತ್ತಂಡ ನಮ್ಮ ಸಂಜುನ ಫ್ರೆಂಡ್ ಪ್ರೀತಮ್ನ ಕಾಂಟ್ಯಾಕ್ಟ್ ಮನ್ಪಲೆ ಇಡ್ಲಿ ನೆಟ್ಟು 100 ಇಡ್ಲಿ ಉಂಡು ಎಂಕ್ಲೆಗ್ ಸಂಜುನ ಫ್ರೆಂಡ್ ಪ್ರೀತಮ್ ಕೊರ್ನಿ ಡಿಸ್ಕೌಂಟ್ ಆತ ತುಳುವೆ ಅಲ್ಲ ಕುಸಿಟುಲ್ಲ ಅಲ್ಲಿ ನಿದ್ರೆ ಎಂಕಿನಿ ಬೇಲೆಜ್ಜಿ ಎಂಕ ಲಕ್ಷನ್ ಬತ್ತೊಂಡ ಬೇಲೆಜ್ಜಿ ಮುಕ್ಲ ಮೂಲೆ ಡ್ಯಾನ್ಸ್ ಶುರು
ಎಸ್ ನಮ್ಮೊಟ್ಟಿಗೆ ಸಚಿನ್ ಮಾಣಿಕ ಪಿಕ್ಕಾಡುಲ್ಲಿ ಎಂಜಾಂಡಿಯ ಟೂರ್ ಸೂಪರ್ ಆತಂಜ ಮೈಸೂರ ಹೋತನು ಆಗ್ಲ ರೆಡ್ ಆಯ್ತು ಮಾತಲ್ಲ ಗೇಮಿಂಗ್ ಒಂದು ಪೂರ ರೆಡ್ ಆಯ್ತು ಓ ಥ್ರಿಲ್ ಇತ್ತೀನಿ ಮಸ್ತ್ ಪೋನಾಗ ಮೈನ್ ಖುಷಿ ನಿಮ್ಮತ್ರ ಪೋಯಾತ ಪೋದು ಅದೇ ಮುಟ್ಟಲ್ಲ ಒಂಜ ಜೋಶ್ ಮಾತಾರಲ್ಲ ಡ್ಯಾನ್ಸ್ ಪಟ್ರಾಜೆ ಓರ್ಲ ಕುಲ್ನಾಲ್ಪ ಕುಲ್ ಸೀಟ್ ಜಿನ್ನ ಕುಲ್ನಾಲ್ಪ ಕುಲ್ದಿಜ್ಜಾನೆ ಇರ್ಲ ಇಂಡಿಯನ್ ಒಂತೆ ಪಂಚ್ ಡೈಲಾಗ್ಲ ಏರ್ಲ ಕುಲ್ದಿಜ್ಜಾಂಡು ಬುಕ್ ಅಂಚನೆ ಮಾತಾಡಲ್ಲ ಒಂಜ ಮಂದಿ ಖುಷಿ ಆಯ್ತು ಪ್ರಾಯದಾಗ್ಲು ಹೊತ್ತು ಹಿಡಿದು 7ನೇ ಪ್ರಾಯದ ಜೋಕ್ಲು ಉಂಟ ಮಾತಾಡ ಜಾಲಿ ಹೇಳ್ತಾರೆ ಬುಕ್ ಬಸ್ ಬರ್ತಂಡೆ ನಾನೊಂಜಿ ಬಸ್ ಮಕ್ಕಳು ಪಾತೊಂದೇರು ಅಂದ ಅಂದ बोले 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 बस चेंज आनेक्लेना मल्ल बस इट्टे बले बले गाइस बले बले गार्डन पुनिया बोड़ा बस चंदर पहुरा ಬೆಲೆ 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 ಇನಿ ಮಾತ್ರ ಎಲ್ಲಜ್ಜಿ पिट्टे ನನ್ನ ಸೆಕೆಂಡ್ ಪೀರಿಯಡ್ ಆಜಿನ ದಿಕ್ಕು ಎನ್ಮನದು ಮಾರ್ಕ್ ಬೆಳಕತ್ತು ಡಿಗ್ರಿ ಮುಂದೆ ಕೊರಡು ಬಂದು ಏನಂದ್ರೆ ಮುಂದೆ ಕೊರಡು ಅಂಡ ಡಿಗ್ರಿ ಹೋಗ್ತಿರಿಗೆ ಬಗ್ಗೆ ಜಾಬಿಡಿ ಡಿಗ್ರಿ ಕಟ್ಟ ಮೂಲಗಳು ಅಂಚನೆ ಟಿಕ್ಕಿನೆ ಹೋಗುನಾರು ಓಕೆ ಸಂಘದ ಅಧ್ಯಕ್ಷರಾಗಿನ ಚಿತ್ರ ಫಿಟ್ನೆಸ್ ಅಲಿಯಾಸ್ ಮೇರೆಗಳ ಸ್ವಾಗತ ಸಂದವನ್ನು ಅಂಚನೆ ಕೈಕಾರ ಬಂತೊಂದು ಪಾಲಿನ ಮೇರೆಗಳ ಸಂದವನ್ನು ಅಂಚನೆ ನಮ್ಮ ಲೂಡರು ಅಂತಾರಾಷ್ಟ್ರೀಯ ಮಟ್ಟ ಮುಟ್ಟಬಹುದು ಅವಳು ಸೆಕೆಂಡ್ ಪ್ರೈಸ್ ಅಂಚನೆ ನಾನು ಎಲ್ಲ ಒಲಿಂಪಿಕ್ಸ್ ಗೆಲ್ಲ ಇದರಿಗೆ ಮತ್ತೆ ಒಲಿಂಪಿಕ್ಸ್ ಇರ್ಬೋದು ಅವಳು ಫಸ್ಟ್ ಸೆಕೆಂಡ್ ಥರ್ಡ್ 3 ಪ್ರೈಸ್ ನಂಬರಿಗೆ ಟಿಕೆಟ್ ಬಂದಿದೆ ನಿತಿನ್ 5 ಬಾರಿಗೆ ಡೆಲಿವರಿ ಆರೋದು ಡೆಲಿವರಿ ಅಂಚನೆ ನಮ್ಮ ತುಳುನಾಡ ಮಾಣಿಕ್ಯ ತುಳುನಾಡ ಬಲ್ಲಿ ಬೆಲಿಕೆದ ರಸ ಸಚಿನ್ ಮಾಣಿಕ್ಯ ಅಚ್ಚಡೆ ನಮ್ಮ ಪುಗರ್ತದ ಗರ್ಗಸ್ ಪಂದ್ಯ ಬುಧರ್ಬಡೆ ನಿಂತಿದ್ದ ನಮ್ಮ ಗುರುಪ್ರಸಾದ್ ಗುರುಬಾಯ್ ಬೆರ್ನಲ್ಲಿ ಬೇರೆ ಸ್ವಾಗತ ಆರೆ ಓಡೆ ಮುಟ್ಟ ಮಾತ್ರ ಬಂಡ ಪ್ಯಾಂಟ್ ಸರ ಮಾಡಲು ಚಡ್ಡಿ ಮಾಡಲು ಅನ್ನ ಕಂಪನಿಗೆ ಅನ್ನ ಮೆಗ್ಗೆಲ್ಲ ಚಡ್ಡಿಗೆ ಹೋಗಿದ್ದೀವಿ ಚಡ್ಡಿ ಬಾಯ್ಸ್ ಗೊತ್ತು ಗುಡ್ಡದ ಪುಂಡಿ ಗುಡ್ಡದ ಬೋದು ಮಸ್ತ್ ಮಸ್ತ್ ಪುಂಡಿ ವೇಪಾರಿ ಪುರಾಟಿ ಬಲ್ಲೆಗಳ ಬೋದು ಪುಂಡಿ ವೇಪಾರಿ ಬೊಕ್ಕ ಪೋರ್ತಿದ್ದು ಬಲ್ಲೆಗೆ ಬೋದು ಅವನು ಏಜ್ ಇದು
ಬಲ್ಲೆಗೆ ದಾದಾ ದಾವ ನಿಖಿಲ ಬಲ್ಲೆ ಡಾಯ್ಜ್ ಮಾರ್ರೆ ಮತ್ತೆ ಮಲ್ಲತ್ತಿ ಲಕ್ಷ್ಮಿ ಎಂಬ ಒಂದು ಏಪ್ರಿಲ್ 35 ತಾರೀಕಿಗೆ ಬೇರೆ ವಿವಾಹ ಉಂಟು